ತಿಂದು ಹೇಳಿ ಆಯ್ತಾ, ತಿಂದು ಹೇಳಿ ಹೇಗುಂಟು ಅಂತ. ಪೂರ ಬುಡ್ದೋತು ರಡ್ಡೋರಿ ಇತ್ತು ನಾವು ಎಂಕ್ಲೆ ತಿಕ್ಕನು. ತಿನ್ನಿ ಮೇಲೆ ಬೇಗ, ನೀವೆಂತ ನಕ್ಕುದು, ಬೇಗ ತಿನ್ನಿ. ತಿಂದ್ರಾ? ಪೆತ್ತಂತೂ ದೇವ ಹಾಕಿ ಅಲ್ವಾ ದುರ್ಗೋಲ್ಲಲ್ಲ ಅನ್ಸ. ಹೇಗುಂಟು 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 ಅಂತ ಹೇಳಿ. ಜಮ್ನಾರಲ್ಲಿ ತಿಂದ್ರು ಅಲ್ಲ. ನಿಮಗೆ ಕನ್ನಡ ಬರುದಿಲ್ವಾ? ಬರುದಿಲ್ಲ? ಮತ್ತೆ ಎಂತ ಮಾತಾಡುದು ನೀವು? ಅದು ನೀವೆಂತ ಮಾತಾಡುದು ಮತ್ತೆ ಕನ್ನಡ ಬರದಿದ್ರೆ? ಟೇಸ್ಟ್ ಉಂಟಾಯ್ತಾ? ಹುಳಿ ಆಗಿ ಒಳ್ಳೆ ಟೇಸ್ಟ್ ಉಂಟಲ್ಲ? ಸುಳಿಯಾಗಿ ಒಳ್ಳೇದುಂಟಲ್ಲ? ಇದು ಬೀಜ ಬೀಜ ದಕ್ಕೊಡಿಗೆ ತಿನ್ನೋದು ಲಾಸ್ಟಿಗೆ ದಕ್ಕುವವೆ. ಓಕೆನಾ? ಅಂಕ್ಲದೇನು ರಪ ತಿಂದು ಮುಗಿಪುವ. ಓಕೆನಾ? కొంచెం సబ్స్క్రైబర్ కొంచెం కైతాడు బరోన్నులే ಇತ್ತು ಮಾನಿಟೈಸೇಷನ್ ನಾವು ಕಲ್ಪನೆ ತೋಜಾಂಡು ಮತ್ತೆ ಅದೀನಿ ಓಪನ್ ಕಲ್ಪ ವೈಟ್ ಸ್ಟುಡಿಯೋ ಓಪನ್ ತೋಜಾಂಡು ದಾದ ಬಂತು ಇವಳು ಓಪನ್ ಇಜ್ಜಿನಂದ 1000 అవడు మానిటైజేషన్ ఒక 4000 అవర్ వాచింగ్ అవరు ಅಂಚಾಕೊಂಡು ಉಂಡತ ಅಂಚ ಎಂಡೆತ್ತೆ ಕೆಲವರಿಗೆ ಏನಾರು ಸ್ಟಾರ್ಟ್ ಮಲ್ಪೇರು ನೀನು ವೀಡಿಯೋಡು 2 ವಯಸ್ಸು ಬರ್ಪುನತ್ತ ನಿಕ್ಕ ಕಾಸು ಬರ್ಪುನ ಏದು ಬರ್ಪುನು ಕಾಸು ಬರ್ಪುನ ಅನ್ಕೇನು ಜರಿ ಏದು ಬರ್ಪುನು ಯೂಟ್ಯೂಬ್ ಹುಡ್ದು ಅಂಚಕೇನು ಇರು ನಮ್ಮಲ್ಲಿ ಮಾನಿಟೈಸೇಷನೇ ಆನ್ ಆತಿಸಿ ನಾನು ಹಿಂಗೆ ಕಾಸು ಬರ್ಪುನು ಹೇಳ್ಬಾರ್ದು ಏದು ಬರ್ಪುನು ಹೇಳ್ಬಾರ್ದು ಅಂಚ ಹೌದನ್ನ 4000 ಅವರ್ ವಾಚಿಂಗ್ ಅವರ್ ಅವಳು ಆ್ಯಂಡ್ ಫಸ್ಟ್ 1000 ಸಬ್ಸ್ಕ್ರೈಬರ್ಸ್ ಅವರು ಫಸ್ಟ್ ಒಕ್ಕದಾದ ಪುರ ಸ್ಟೆಪ್ಪು ಎಂಕ್ಲ ಗೊತ್ತುಚ್ಚಿ ಮಾನಿಟೈಸೇಷನ್ಗೆ ಆತು ಬಂದು ಗೊತ್ತಿಲ್ಲ ನೆಕ್ಸ್ಟ್ ಮಾನಿಟೈಸೇಷನ್ ಎಂಚ ಅಪ್ಲೈ ಮಲ್ಪುನು ಐಕ್ ಕೂಡ ಗೂಗಲು ಆ್ಯಡ್ಸೆನ್ಸ್ ಅಕೌಂಟ್ ಓಪನ್ ಮಲ್ಪೊಡ್ಗೆ ಅವು ಪೂರ ಎಂಚ ಪಂದಲ್ಲ ಹಿಂಗೆ ಗೊತ್ತುಚ್ಚಿ ನಾನು ಮಾನಿಟೈಸೇಷನ್ ಆನ್ ಆಯ್ ಬುಕ್ಕ ತೋಡಾತೆ ಇಟ್ಲ ಪೂರ ಮಲ್ಪುನಿ ಅನ್ನು ಯೂಟ್ಯೂಬ್ ತೂದೆ ಯೂಟ್ಯೂಬ್ ಓಪನ್ ಮಲ್ತಿನ ಯೂಟ್ಯೂಬ್ ತೂದೆ ಎಡಿಟಿಂಗ್ ಕಲ್ತಿನ ಯೂಟ್ಯೂಬ್ ತೂದೆ ಅಂಚ ಎಡಿಟಿಂಗ್ ಪೂರ ತಲೆ ಮಲ್ಲ ಗೊತ್ತುಚ್ಚಿ ಅಣ್ಣಂಗೆ ಒಂಚೂರು ಇಷ್ಟ ಹೆಂಗೆ ಒಂಚೂರು ಶೋಕಿ ಎಡಿಟಿಂಗ್ ಪೂರ ಕಲ್ಪೋಡು ನನ್ನ ಟೈಮ್ ಐತಿ ಕುಚ್ಚಿ ಎಡಿಟಿಂಗ್ ಪೂರ ಕಲ್ಪಿಯರು ಆಯ್ತು ತಾತ ಬಣ್ಣ ನಮ್ಮ ಕಲ್ಪೆರೆಂದ ಇಟ್ಟು ನಮ್ಮ ಎಂಚು ಯೂಸ್ ಮಲ್ಪ ಒಂಚುಪ್ಪು ನಮ್ಮ ಕೋರ ನಮ್ಮ ಒಂಜಿ ಯೂಸ್ ಮಲ್ತೋದಿತ್ತಾರೆ ಒಂಜಿ ಆ್ಯಪ್ ಎಡಿಟಿಂಗ್ ಮಾಡ್ತಾರೆ ಅವೆಟ್ಟೆ ಶೋಕ್ ಕಲ್ತಲೆಕ ನಮಗೆ ಶೋಕ್ ಬರ್ಪುಣ ಅಂಚ ಒಂಜೊಂಜೆ ನಮ್ಮ ಕಲ್ಪ ಒಂದು ದಾದ ನಿಂಚೆ ಹೊತ್ತು ಅವು ನಮಗೆ ಗೊತ್ತಾಗ್ನತೆ ಅಂಚ ಒಂಜೊಂಜೆ ಕಲ್ತೋನು ಬೇರೆ ನಿಮ್ದು ಮುಗಿಲಿಲ್ವಾ ನಂದು ಮುಗೀತು ನೋಡು పేరు బాలే బాలేరు అయినప్పుడు డోలి అక్క ಸಾನಕ್ಕಲು ಲಲಿಲ್ಲಲ್ಲಲು ಒಂದು ಡೋಲಿ ಅಕ್ಕ ಅತ್ತೆ ಮಗ ಅಂಚ ಪೂರ ಸಂಗತಿ ಕೆಲವರು ವೀಡಿಯೋ ಬರೋದು ನಾವು ಆಸಪ್ನಿ ಶೋ ಕ್ಲೀನ್ ಅದು ಕ್ಲಿಯರ್ ಅದು ಇನ್ನು ವೀಡಿಯೋಸ್ ಅಂಚೆ ಉಪ್ಪುನೇ ಜಾವ ಕೆಲವು ವರ್ಷಕ್ಕೆ ಶೋದ ಕ್ಯಾಮರಾಡು ವೀಡಿಯೋ ಉಂಟು ಕೆಲವು ಮೊಬೈಲ್ ಕ್ಲಾರಿಟಿ ಪೂರ ಶೋ ನಮ್ಮ ಇತ್ತನೇ ಡೇಜಿಸ್ಟ್ ಮಾಡ್ತಾನೆ ಪೋಪ್ನಿ ಬಾಲಿದ ಮುಗ್ಗಿನ್ಗೆ ಏನು ಪಾತಿರ್ತಾರಂಗ ಮುಗೀಜ ಮುಗಿತ್ತು ಚಿಕೆ ಬಾಳ ಚಾರ್ಜ್ ಹಿಡಿದುಲೆಗ ಬಂದು ಮೊದಲು ಮೇಕಪ್ ಮಂತಾಗೆ ಒಂದೊಂದು ಕಲ್ಮದ ಎಲ್ಲ ಬ್ಯಾಂಡ್ರಲ್ಲ ಇಡೀ ತಂದು ಕಂಡಾಡು ಪೋಯಿನ ಅಂತ ಕಂಡದ ಪುನಿಟ್ಟ ಬರೋನ್ ಸೊಪ್ಪುನು ಗೊತ್ತುಜಿ ಮಗಲೇ ಇಲ್ಲ ಪೋಯಿಗೆ ಇಲ್ಲಲ್ಲಿ ಕಂಡಲ್ಲಿ ಇಡೆ ಬೋರಿ ನಾನು ಚಿಡೆ ಬರ್ತಾಗ ಇಲ್ಲ ಪೋಯಿಗೆ ನಾಚಿಗೆ ಮುನ್ನು ತುಳೆ ನಾಚಿ
ನಾಚಿಗೆ ತಾಂದು ಅದೇ ಒಂದು ಇಂಚಿನ ವಿಶೇಷದ ಮಟ್ಟಿ ಕೊಡ್ಲಿಕ್ಕೆ ನಾಚಿಗೆ ಅಮ್ಮಗೆ ಜಿಜ್ಜಿ ದಂಚಿ పోయా ಜಿಜ್ಜಿ ದಂಚಿ పోಯಾ ರೆಡಿ ಇಲ್ಲಲ್ಲ ಅದಕ್ಕೆ ನೋಡಿ ನಿಜ್ಜಿ ಸುಮಾರು ದಿನ ಅಲ್ಲ ಜಿಜ್ಜಿ ದಂಚಿ ಅಂದೆ ದುರ್ಗಡ ಮನೆ ನನಗೆ ದುರ್ಗ ಅಂಚಿಲ್ಲ ಅಲ್ಲ ಮಗ ನಮ್ಮನೆಗೆ పోయావే ಅಂತ ಜಿಜ್ಜಿ ದಂಚಿ ಹೋದಾರ ಗಾಳಿ ಹರ್ಕೊಂಡು ಜಿದ್ದಿ ಸ್ವಲ್ಪ ಕಲ ಶೋಪ್ ಗಾಳಿ ಪೋ ಬೋಚಿ ಪಾಡ್ನ ಇರ್ಬಲ್ಲೆ ಬೆಲ್ಟಾಡು ಹುಡುಗಿ ಪೂಮಲ್ಲ ಅಲ್ದೆ ಪೂರ್ಣಿಮಾ ತುಲೆ ಮೇಡಮ್ ಬೆಲ್ಟ್ ತಾಂದು ಪೂರ್ಣಿಮೆನ್ನ ಬಿರಾಡರ್ಪ ಬೆಲ್ಟ್ ತಾಂಡು ನಿಶ್ ಓಡ್ಬೇಡ ಎಲ್ಲಿಗೆ ಓಡುದು ಮಾಮ ನೀರು ತೂಪುನಿ ನೀರು ನೀರು ಕಲಿಂಕ್ ರೋಪನಿ ಅಂಚು ಪುರ ಬೋರಿಜ್ಜಿ ನಮ್ಮ ಒಳ್ಳೆ ಅಲ್ಪ ನಿಂತೋಳು ಅಂಚು ಒಂದತಾ ಒಂಜಿ ಕಲ್ತದ ಅವೈ ಅಜ್ಜೀರ್ ನಂದು ಕಾಯಿ ಬೂರ್ನು ಮಗ ಬೋರ್ಚಾವೆ ಅಮ್ಮನ ಕಾಯಿ ಮುಗಿತ್ತನು ಮಗ ಬೋರ್ಚ ಅಮ್ಮನ ಮುಗಿತ್ತನು ಲೀಶು ಓಲಾರಿರು ಮಾಮಗು ರಾಗ ತುಳಿ ಅಂಚಾ ಫೋನ್ ಅನ್ಪುನೆ ಅದು ಬರ್ಪೇರಾ ಬರ್ಪೇರಿಗಿತ್ತೆ ಏರ್ ಮಗ ಸರಿಜ್ಜ ಇರ್ನ ಫೋನ್ ಸರಿಜ್ಜ ತಾನೇ ಇರ್ನ ಫೋನ್ ತಾನೆ ಸರಿಜ್ಜಿ ಹಾಲಾತಂಡ ಅಂತ ఏ పాలైన అందా పోకురి దూనేది పొయ్యే ఓల్ తిక్కుని కాపుని అది పోకురి అంటే చెప్పాలి తెప్పరిజ్జి అబ్బా చెప్పాలి తెప్పరిజ్జి मला इतकं शेफ होतं ना कुल्लर आहे शोक गालियर ಒಂದಿಲ್ಲ ಇಲ್ಲ ಕೈ ಮುಗಿದು ಪೂ ಮತ್ತೆ ಅಲ್ಲ ಅನ್ಪೂಜ ಅಲ್ಲ ಮಳೆ ಅಂತಲೇ ಪೋಕ್ರಿ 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 ఎట్టే పోయి వాళ్ళని గౌరీ మంచి పోనాను పోనా పూమదాల మన పూజలు మంచి మంచి పోపు మా పుట్టు వాళ్ళని నొక్కున్నా పోయి పోయి పుట్టు వాళ్ళు పెట్టు విషో మన పత్రాలు విషో
रोमुड चिन्नी कोडु मले चिन्नी तुला शोकड्यानं शालदे हां ನಾನು ಸೂಮಲ್ಪೊಡು ತುಲೆ ಸೂಮ ಪತ್ತೊಂದು ನಮ್ಮ ಊಡು ಪುರಾಣ ಪಾಲೆ ಪುರ ಒಪ್ಪುಂಡತ ಚೈನ್ ಪೂರ ದೀಯರ ಮೂಲೊಂಜಿ ದಾಲ ತಿಕ್ಕುಚೋತ ನಮಕ್ ಇದಿನ ತಾರ ಇದ ಚೆಪ್ಪು ಬಜ್ಜೆದ ಚೆಪ್ಪು ಅವೇನೆ ಪಾಡ್ನು ದಿಕ್ಕೆಲದು ಅಲ್ಪ ಸೂಮಲ್ಪರೆ ಅಲ್ಪೊಂಜಿ ಇಲ್ಲಿಯ ಮಂಡೆ ಆಯ್ತಾ ಒಳ್ಡು ಪುರ ಮಲ್ಲ ಮಲ್ಲ ಮಂಡೆ ಉಪ್ಪುಂಡು ದಾದಾ ಮಲ್ಲ ಮಲ್ಲ ಮಂಡೆ ಸುಮಾರು ನೀರು ಬೋಡಪ್ಪು ನಿಂಗೆ ನಮ್ಮಕ್ಕನ ಚೂರಿ ಅವನು ನೀರು ಚೂರು ನೆಡ್ಡ ಕಾಯಿಂಡ ಚೂರು ನೀರ್ಲೆ ಅವನು ಅದು ಬೆಚ್ಚಲ ಮೀಪು ಜನಮ ನನ್ನ ಬೆಚ್ಚ ನೀರು ಜನ ಮಾತ್ರ ಮೀಯರ್ನೆ ಪುಚಿ ಚಾವು ನೀರು ಅಭ್ಯಾಸ ನಿಜತ ಇನ್ನಿದಲ್ಲ ಬೇಗ ಸೂಪಾತೊಂದು ಸೂಪಾತ ನಿಂಗೆ ಸಾಕಪ್ಪ ನಾನು ದೇವರನ್ನ ದಯಟ್ಟಿನಿ ಬೇಗ ಸೂಪಾತೊಂದು ಬೇರೆ ಈ ಪೊನ್ನನೊಂಜಿ ಬೇಲೆ ತುಲೆಗೆ ಈ ಪೊಣ್ಣು ದಾನ ಇಂಚಿ ಈ ಪೊಣ್ಣು ಓ ಪೊನ್ನೆ ಪೊನ್ನೆ ಓ ಪೊನ್ನೆ ಈ ಪೊಣ್ಣು ದಾನ ಇಂಚೆ ಈ ಪೊಣ್ಣು పోకరి పొన్ను భలే పోకరి పొన్ను చెప్పు బ్రోండు చండి పురుషులు ఇడీ కౌవి సూపాడినాను ఫుల్ దీపు కదా బల్లత్తలు ಸೊ ಆಡ್ಬಲ್ಲಿ ಹಿಂದಲ್ಲ ಈಜಿನ ವಿಡಿಯೋನ ಎಂಡ್ ಮಾಡ್ತಾರೆ ಫ್ರೆಂಡ್ಸ್. ಸೊ ಇಂಥ ವಿಡಿಯೋ ಇಷ್ಟನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಾಮೆಂಟ್ ಮನ್ಪ್ಲೆ ಫಸ್ಟ್ ಟೈಮ್ ಅನ್ನ ವಿಡಿಯೋ ತಗೊಂದಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್ ಅಂಚನೆ ఆయన ಕೈ ತಲುಪಿನೊಂಜಿ ಬೆಲ್ ಬಟನ್ ಟೈಮ್ ಒಟ್ಟುಲೆ ಅದಾಗ ಕಂತುನು ಸೊ ಅಂದೇ ದಾತಿ ಏನು ಮಲ್ಪರಂಜಿನ ಪೂರ ವಿಡಿಯೋದ ನೋಟಿಫಿಕೇಶನ್ ನಿಮಗೆ ಫ್ರೀ ಆತಿಕ್ಕನು. ಸೊ ನಿಗ್ಲಿ ಏನು ಮಲ್ಪರಂಜಿನ ವಿಡಿಯೋ ಫಸ್ಟ್ ಗೆದ್ದು ಫಸ್ಟ್ ಕಮೆಂಟ್ ಫಸ್ಟ್ ಲೈಕ್ ಮಾಡ್ಕೊಳ್ಳಿ. ಸೊ